ಬಾಲಾಜಿ ತುಳು ಲಾಗ್ಸ್ ಉನ್ನೆನ ಫಸ್ಟ್ ಲಾಗ್ ಸ್ಟಾರ್ಟ್ ಮಾಡ್ತೊಂದಿಲ್ಲ ನನ್ನ ಲಾಗ್ ಮಲ್ಪಗ ಬಂದು ಪಿಡಾರ್ದೆ ಪಂಡ ಯೂಟ್ಯೂಬ್ ಚಾನಲ್ ಫಸ್ಟ್ ಕಾಲ್ದ ವೀಡಿಯೋ ಆಡು ದೈವಲೇನ ಈನೆಲ್ಲ ಒಂಜಿ ಕತೆ ಪಾಡೊಂದಿತ್ತೆ ಅಪ್ಲೋಡ್ ಮಲ್ತೊಂದಿತ್ತೆ ಅಂಚನೆ ನನಗ್ಲ ಅಪ್ಲೋಡ್ ಮಲ್ಪೆ ಆಂಡ ಐತ ಒಟ್ಟಿಗೆ ಒಂಜಿ ಕಿಂಜ ಲಾಗ್ಲ ಮಲ್ಪಗ ಬಂದು ಏನಂದೆ ಅಂಚನೆ ಇನಿ ಲಾಗ್ ಮಲ್ಪನ ವಿಷಯದಾದ ಪಂಡ ಎಂಕಲ್ನ ಮುರೈನಂಜಿ ಕಾಲೇಜ್ ಡೇ ಆಂಡ್ ಐಟ ಒಂಜಿ ಡ್ಯಾನ್ಸ್ ಉಂಡು ಡ್ಯಾನ್ಸ್ ಪಂಡ ಒಂಜಿ ಮರ್ಲ ಕಟ್ಟಡು ಫನ್ನಿ ಡ್ಯಾನ್ಸ್ ಪನೊಲಿ ಆ ಡ್ಯಾನ್ಸ್ ವೀಡಿಯೋ ಉಂಡು ಆ ವೀಡಿಯೋ ಟಾಪಡ್ ಬಂದು ಈ ಲಾಗ್ ಒಂಜಿ ಮಲ್ದೆ ತೂದ್ ಬಲಿ ಐತ ಬಗ್ಗೆ ಎಂಚಿ ಎತ್ತು ಬಂದು ಬಕ ಎಂಕ್ ಪನ್ಲಿ ಅದು ಅವಳಿಗೆ ಚಂದಮಾಮ ತೋರಿಸ್ತಾ ಇತ್ತು. ಈ ವಿಡಿಯೋ ನಮ್ಮನ ಡ್ಯಾನ್ಸ್ ವಿಡಿಯೋ ಗಮ್ಮತ್ತಿತ್ತು ಎಂಚೆತ್ತು ಬಂದು ಒಂದು ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಾಡಲಿ ಬಕ ಈ ಲಾಗ್ ವಿಡಿಯೋಗೆ ನಾನು ಎಂಡ್ ಮಾಡ್ತೊಂಡ್ಲೆ ನಮ್ಮ ನೆಕ್ಸ್ಟ್ ಲಾಗ್ ಸಿಕ್ಕುಗ ಆಂಡ ಈ ಲಿಂಕ್ನ ಆಯ್ನ ಜನಕ್ಕೆ ಶೇರ್ ಮಲ್ಪಲಿ ಲೈಕ್ ಮಲ್ಪಲಿ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪಲಿ ಆ್ಯಂಡ್ ಇಂಚನೆ ಸಪೋರ್ಟ್ ಮಾಡ್ಕೊಂಡಿತ್ತು